ಸೇರಿದ ಈ ನಮ್ಮನೆ ಗೊಬ್ಬು ಮನಸ್ಸು ಎನ್ನು ನೀತೆ ನಿಗ್ಲಿಗೆ ಇಲ್ಲ ಮೀಯರ ನೀರುಂಡ. ನಿಜವಾದ ನಿಖಲ್ನ ಮುಗ್ಧವಾದ ಮನಸ್ಸಿಂಚ ಒಂದು ನೆಟ್ಟು ತೆರಿಗೊಂಡ್ರಪ್ಪು ದಾಗನ್ಗೇಂಡ ನಂಗೆ ಈ ಕೆಸರದ ಗೊಬ್ಬು ದುಂಬು ಇಜ್ಜಾಂಡ್ ಇಂಚಿಪ್ಪೋ ಬತ್ತಿನ ಕೆಸರದ ಗೊಬ್ಬು ನಿಜವಾದ ದಾಯದ ಇತ್ತ ಮಲ್ತೊಂದುಲ್ಲಿರಂಡ ಕೆಸರಡಿತ್ತೆ ಮೇಯ್ಕ ಮುಟ್ಟನೇ ಇದೆ ಕಡೆ ಅಣ್ಣರು ಬಂಡರು ಕೆಸರ ಇವು ಬೈದಿನೇ ಕಾರ್ಯಕ್ರಮ ಕೆಸರದ ಗೊಬ್ಬು ಇದು ಕೆಸರ ಆವಡು ಆರ್ಯನ್ನು ನಾನು ಇದೇ ಮಾತ್ರ ಬೈದಿನಿ ಬೇತೆ ಒಳ್ಳೆ ಪೋಯಾರೆಜ್ಜಿ ಆರೆಜ್ಜಿನ ಸರಿ ಇತ್ತದಲ್ಲ ಆ ಚೇರಡು ಪುಳ್ಳೇರ ಬಿಡ್ತು ಆ ಚೇರ್ ಒಳ್ತದ್ದು ಕಣೆ ನಾಯ ತೂತು ಅಪ್ಪ ಕಣೆ ಆಯ್ತು ಊರ್ಕು ಸೈತಿ ಹೋಗ್ತು ಪ್ಲಾಸ್ಟಿಕ್ಡುಳ್ಳಲ್ಲ ಸನ್ಮಾನನೆ ಆಪುನಿ ಹೈಟುಕುಳ್ಳುಂಡಲ್ಲ ಸನ್ಮಾನನೆ ಉಂಟುಂಡಲ್ಲ ಸನ್ಮಾನನೆ ನಾಯಕ ನಿಕೇಂಡ ನಿಖಿಲ ಈತ ಜನತ ನಡುಟು ಎಂಕೊಂಜಿ ಗುಲಾಬಿ ಕೋರ್ನಲ್ಲ ಅವು ಸನ್ಮಾನನೆ ಸನ್ಮಾನದ ಆಸೆ ಪಡೆದು ಇಂಕ ಬರ್ಪುನಕ್ಕಲ್ಲತ್ತು ಏನು ಖಂಡಿತವಾದಲ್ಲ ಅಂಚಿನ ವೇದಿಕೆ ಪೋಪುಲ್ಲ ಇಜ್ಜಿ ಅಂಡ ವಿಶೇಷ ಇಂಚಿನ ಕೇಂದ್ರ ನಮ್ಮನ್ನು ಮೋಕ್ತೇಡು ಲೇದಾರೆ ಐಕು ಪಡೆದ ಖಂಡಿತವಾದಲ ಬೈದೆ ಕುಡೊಂಜಿ ವಿಷಯ ಇಂಚಿನ ಅಂತ ಕೇಂದ್ರ ಈತ ಜನ ಸೇರ್ತಾರೆ ನಿಜವಾದ ಕೆಸರದ ಕಂಡದ ಗೊಬ್ಬು ನಿಖಲ್ ಗೊಬ್ಬುನಗೆ ಎಂಗ್ಲಿಗೆ ಆಸೆ ಎಲ್ಲ ಹಾಕೊಂಡು ಎಂಗ್ಲಿಗೆಲ್ಲ ಮುರುಕದ ಗೊಬ್ಬು ಆಂಡ ವಿಷಯ ಉಂಡು ಐತ ಒಟ್ಟಿಗೆ ದಾದ ಅಂದ್ಕೆಂಡ ಎಂಗೆಲ್ಲ ಐಕ್ ತಯಾರಾದ ಬತ್ತು ಪೂರು ಎಕ್ಕಡೆ ಮಂಜುಳ ಅಡಕಂಡ ಶೋಭಾ ಉಳ್ಳು ಅರ್ ಬೊಂದು ಅಂಜಿ ಪಾಡೊಂದು ಪೋಯ್ದರು ಚಿರಾವಡು ಅಪ್ಪಗೆ ಎಂಕೆಲ ಆಶೆ ಉಂಡು ಆಂಡ ಎಂಕಲ್ ಬೇತೆ ಬೇತೆ ಕಾರ್ಯಕ್ರಮ ಇತ್ತಿನೇರ್ದಾವರ ನಿಕ್ಲೆ ಭಾಗವಹಿಸರ ಆಪುಜಿ ನನ್ನ ದುಂಬಾಗ ಬಣ್ಣಗೆ ಎಂಕ್ಲು ಕಾರಣ ಜಪ್ಪು ನಾನು ಚಟ್ಟಿಡೆ ಬರ್ಪ ఎందుకంటే ನಿಕ್ಲ ಒಟ್ಟಿಗೆ 5 ನಿಮಿಷ ಗೊಪ್ಪುಂಡಲ್ಲ ಎಂಕ್ಲೆಗೆಲ್ಲ ಖುಷಿ ನಾನು ಮಾಡಿ ಈತ ಜೋಕುಲು ಮಾತೆಲ್ಲ ಸೇರಿದೆ ನಿಕ್ಲ ಒಟ್ಟು ಗೊಪ್ಪುಲಂತಿನ ಭಾಗ್ಯದಿಗಳು ಮಾತೆರೆಗೆಲ್ಲ ತಿಕ್ಕುಜವು ಯಾಕೆಂದ್ರೆ ವರ್ಷಕ್ಕೆ ಒಂದೇ ದಿನ ಕೆಸರಡು ಗೊಪ್ಪುನು ಎಲ್ಲ ನಿಕ್ಲ ಮೇಯ್ಕೆ ಒಂದು ಕತ್ತೆ ಹೊಡ್ಚು ಖಂಡಿತವಾಗಲ ಪನ್ಪಾರು ಒಂದು ದಾಯಕ ನಮ್ಮ ಗೊಬ್ಬು ಅಂದ ಕೇಂದ್ರ ದುಂಬುದ ಕೊಡ್ತು ಮಾತಾ ಇತ್ತೆ ಪ್ರತಿಯೊರಿಗೆ ಎಜುಕೇಶನ್ ಹೆಚ್ಚಾತನೆ ಈ ಕಂಡೋಗ ಜಪ್ಪುನಕ್ಲು ಭಾರಿ ಕಮ್ಮಿ ಆತೇನೆ ದಾದನ ಹಿರಿಯಕ್ಲು ಕೆಲವರು ನೆಟ್ಟು ಕಂಡೋರು ಬೇನೊಂದುಲೇರ ದಾನ್ನ ತಂದೆ ಇತ್ತದ ಯುವಕಿಯರು ಕಂಡೋಗ ಜಪ್ಪರು ತಯಾರಿದ್ದೀರಿ ದಾಯಕಂದ ಕೇಂದ್ರ ಅಕ್ಲ ಅಕ್ಲ ಎಜುಕೇಶನ್ ಬತ್ತಿ ಪಕ್ಕ ಈ ಬೇಲೆ ಕೃಷಿತ ಬೇಲೆ ದಾಯಿಗೆ ಐಕೆ ಬೇತೆ ಪೋದು ಪೇಂಟೆಡ್ ಆ ಬೆಂದದ ಬರ್ಪೇರು ಕತ್ತಲಾನಗ ಇಲ್ಲ ಅಲ್ಲಿ ಬರ್ಪೇರು ಟಿವಿ ತುವಿಪೇರು ಮಣದಾಣಿ ಕಾಂಡೆ ಇರ ಬಿದಾಡ್ದು ಪೋಪೇರು ಅಂಡ ಇನ್ನಿತ್ತ ದಿನ ಅಂಡಲ ನಮ್ಮ ಈ ಶಂಪೂರ್ದ ಈ ಜಾಗಡೆ ಮಾತೆಲ್ಲ ಒಟ್ಟಿಗೆ ಸೇರಿದೆ ನಮ್ಮ ನಮ್ಮೊಳ ಮೋಕೆಯನ್ನು ಪಟ್ಟಣವತ್ತೆ ಉಂಡು ಮಲ್ಲ ವಿಷಯ ಅಂಚಾದ ಈ ಕೆಸರಡು ಗೊಬ್ಬಿನೇಟು ನಿಜವಾದ ಯಾನು ಪನ್ಪುನ ಕೇಂದಿನಿ ಹಿರಿಯಾಕಲು ಪಂತಿನ ದುಂಬು ಇಂಚಾಂದು ಕೇಂಡ ದುಂಬು ಕಂಡೋಡು ಬೇನ ಮಾಡ್ಲಾಗ ಅಕಲ ಕಾರು ಮಣ್ಣು ಮೆಲಿಪುಂಡಿಗೆ ಅಂಜನೆ ಕೈಲ ನಮ್ಮ ನೇಜಿ ನಡ್ಲಾಗ ಅವಡ ಕೈ ಮೆಲ್ತು ಮೆಲ್ತದೆ ಆಗ ವಾ ಚರ್ಮ ರೋಗಲ ಇಜ್ಜಾಂಡು ಓಲ ಇಜ್ಜಾಂಡು ಇಂತ ನಮ್ಮ ಕಂಡೋಗೆ ಜಪ್ಪುಜ ಕೆಸರನ್ನು ಮುಟ್ಟುಜ ನಂಗೆ ರೋಗ ಜಾಸ್ತಿ ಆತನ ಉಂಡ ನಿಕ್ಲೆಗೆ ಇಜ್ಜ ಬೋಡ ಬೊಡ್ಚೋ ಬರ್ಪುಣನೆ ಬರ್ತು ಯಾಕಂದ್ರೆ ಕೇಟ ನಿಕ್ಲಿ ಈತ ಖುಷಿಟ್ ಮೀನು ಪೊಡಿ ಮಾಡ್ತು ಈ ಕಂಡೋಡು ಗೊಬ್ಬುವಾರ ನಾಡ ನಿಕ್ಲೆ ಖಂಡಿತವಾಗಲ ರೋಗ ಬರೆಯದ ಚಾನ್ಸೇ ಐತಿ ನಿಕ್ಲು ಖಂಡಿತವಾಗಲ ಆರೋಗ್ಯವಂತರಾಪರು ಅಂಚಾದ ನಿಕ್ಲು ಭಾರಿ ಖುಷಿಟ್ಟು ಗೊಬ್ಬೊಂದುಲ್ಲಾರೆ ಈ ಗೊಬ್ಬುನಂತಿನ ಪೊರ್ತು ನಿಜವಾದ ಕಾಂಡೆ ಬೈದೊಡ್ದು ಯಾಕಂದ್ರೆ ಕೇಂಡ ಇಜ್ಜಿಂದ ಅಣ್ಣ ಈ ಜನ ಒರೆಂಗ್ ನೆಟ್ಟು ಬಲ್ಲ ಹೆಡ್ಡ ಅಂಡ್ ನನ್ನೆಲ್ಲ ಒರೆಂಗ್ ಡೈಲಾಗ್ ಯಾಕೆ ಮತ್ತೆ ಆ ಕಡೆ ಮೈಕದಿದೆ ಬರ್ ಬರ್ ಮತ್ತೆ ರಿಯಾಕ್ಷನ್ ಕೊಟ್ಟು ರಿಯಾಕ್ಷನ್ ಚಪ್ಪಾಳೆ. How ದಲ್ಪಲ ಇಂಚನೆ ಪಂಡೆ ದಾಯೆಗಂದ್ ಕೇಂಡ ಕಾಮಿಡಿ ಎಂಕಲು ಮಲ್ಪುನತ್ತೆ ಕಾಮಿಡಿ ಆ ಸನ್ನಿವೇಶಕ್ಕೂ ತಕ್ಕ ಆ ಒಂದು ಪೋಪುನಿ ಇದು ಯಾನು ಬಂದಾಗ ಆರೆ ಕಡೆ ಮೈಕ ಗುರಿ ರಣ್ಣೆ ಅಪ್ಪಕ್ಕೆ ಬಂಡ ಅಂಚೆ ಬರ್ಕೊಂತಿದೆ ಈಗ ನಿಜವಾದ ಮನುಷ್ಯ ಎಂದೇ ಗೊತ್ತು ಅವು ಕಾಮಿಡಿ ಇದೆ ಬಂದಾಗ ಮಂಜುಳಕ್ಕೆ ಅವು ಗಡ್ಡದಾರಿ ಆರು ಮುಳ್ಪದ ಆಗ ಅಲ್ಪಣೆ ಪಣ್ಣಂದಿನ ಪುಣ್ಯ ನೀರು ಕಾರ್ಮಿ ತರದು ಪೋಪುನ ಒಂದು ಹಾಸ್ಯ ಹಾಸ್ಯ ನಿಜವಾದ ಸನ್ನಿವೇಶಕ್ಕೂ ಆ ಒಂದು ಪೋಪುನ ತಂದೆ ಎಂಕಲ್ ಮಲ್ಪುನೆ ಆಗ್ತದೆ ಯಾನು ಉಮಿಲ್ದ ಒಂಜಿ ಡೈಲಾಗ್ ಪನ್ಪೆ ಏನಿದ್ದಾರೆ ದಯಗಂದಿಗೆ ನನಗೆ ಐಟ್ ಇತ್ತಂಡ ರಡ್ಡು ತೂಕ ಐಟೆ ಯಾನು ನಿಖಲ್ನ ಈ ಹಳ್ಳಿದೆ ಕಜಾವ್ಕೊನ ಬೇರೆ ಇಜ್ಜೆ ಹೆಂಗೆ ಗೊತ್ತು ಮೂರು ಬೋರ್ತುನ ಜಾಗ ಉಂಟು ಸಿಟಿ ಕಜಾವ್ಕೊನ ಇಜ್ಜಿ ಕಜಾವ್ ಲಾರಿ ಬಂದಾಗ ಅಕ್ಲು ಇಲ್ಲ ಬಾಕಿಲು ಬರ್ತಾರೆ ತೊಟ್ಟ ತೊಟ್ಟ ಪತ್ತೊಂದು ಹೋಗ್ಬೇಕು ಅಂಚ ಅಲ್ಲೇನೆ ಕಜಾವ್ ಪೆಜ್ಜುನಲ್ಲಿ ನಾನು ಲವ್ ಮಾಡು ನಾನು ಎಣ್ಣೆ ಏರಾ ಗೋಲಿ ಬಗ್ಗೆ ಬಾಯಿ ಬಾಡಿ ಅವಳು ಅಂಜೋಲ್ಲ ಪಣ್ಣತ್ತು ಪುಂಜೋಲ್ಲ ಮತ್ತೆ ಎಂಕಲು ದಾಯ ಡೈಲಾಗ್ ಬಂದು ನನ್ನ ಕರ್ಮ ಡೈಲಾಗ್ ಬಂದು ಬಂದ್ಪಾರೆ ಆಯ್ತು ದಾಯ ಬಂದ್ಬಿಟ್ಟಾರೆ ಆಯ್ತು ಯಾನು ಪೊಣ್ಣನು ಬೇಲೆ ಅಲ್ಲಿ ಕಜಾವ್ ಪೆಜ್ಜುನ ಲವ್ ಮನ್ಪೆ ಅಲ್ಲಿ ಚಾ ಪರ್ಪುನ ಕೊಡ್ತು ಹಲೋ ಹ್ಞೂ ಇದು ಸೆಕೆಂಡ್ ಶಿಫ್ಟಾ ಚಹಾ ಕುಡಿಯುವುದಾ? ಹೌದು, ಚಹಾ ಕುಡಿಯುವುದು. ತಿಂಡಿ ಎಂತ? ಮಾತೇರ್ನ ಬಾಯಿಗೆ ಗೋಲಿ ಬಾಜಿ. ತಿಂಡಿ ಎಂತ? ಗೋಲಿ ಬಜೆ. ಗೋಲಿ ಬಜೆ ಬೇಕಾ? ಬೇಡ, ನನ್ನ ಹತ್ರ ಉಂಟು. ಮಂಚ ಅದು ನಿಖಲ್ಲ ಪಾತ್ರ ಮೂಲೆ ನಿಲ್ಲ ಮೂತಿ ದಪ್ಪದಿತ್ತು ನಾವು ಮಲ್ಲೆ ಜಾತಿ ದಿನ ಅವರ ಪದ ಪತಂಬಳೆ ಅವರ ಒಕ್ಕ ಪಾತೆರ್ಲ ಪೋಯ್ಬೇಕು ಪತಂಬ.